ಒಂಜಿ 4 ಜನ ಪರಿಸರವಾದಿಗಳು ಬತ್ತೇರು ನಿಗ್ಲು ಅವಳು ಗುಡ್ಡೆಡ್ ಅವಳು ಮೂಲತ ಮನ್ಪೆರ ಬಲ್ಲಿ ಇಲ್ಲದೊಲ್ಲ ಮಲ್ಪೊಡು ಪಂಡದು ಕಕ್ಕೋಸ್ ಕಟ್ಟದು ಕೊರಿಯರು ಕಕ್ಕೋಸ್ ಕಟ್ಟದು ಕೊರಿ ಬಕ್ಕ ಮೊಗಲು ಕಕ್ಕೋಸ್ದ ಮನದಾನ ಹಿಡ್ದಕ್ಕ ಮೊಗಲು ಒಂಜಿ 2 ಜನ ಮಲ್ತೇರು ಕಕ್ಕೋಸ್ದಲ್ಲ ಮಲ್ತೇರು ಆ ಹಿಡ್ದು ಬಕ್ಕ ಅವಳು ನೀರಿಜ್ಜಂದಾಂಡ ಕಡೆಗೆ ಮಣ್ಣು ಮಾಡ್ದು ಮುಚ್ಚಿ ಕುಡಿಯರು ಮುಚ್ಚಿಡಿದು ಕೂಡ ಗುಡ್ಡೆಗೆ ಪಾರ ಸ್ಟಾರ್ಟ್ ಮಾಡ್ತೇರು ನೇಂತುದು ಪರಿಸರವಾದಿಗಳು ಗುಡ್ಡ ಬತ್ತೇರು ಕೂಡ ಹೊತ್ತಿಗೆ ದಾನೆ ಅಂಡು ಬಂದು ನಿಗ್ಲೆ ಮೂಳು ಮಲ್ಪೆರೆ ಪಂತನತ ಅವಳ ಇಡು ಕಕ್ಕೋಸ್ ಮಲ್ಪೆರೆ ಪಂತನತ ಟಾಯ್ಲೆಟ್ ಇಡು ನಿಗ್ಲದಾಯಿ ಗುಡ್ಡೆಗೆ ಹೋಗಿ ಬಂಡೇರು ಅಂಚನ ಬಂಡೇರು ತೂಲೆ ಬತ್ತು ತೂಲೆ ಕಕ್ಕೋಸಿಂಜ ಅಂತ ಕಕ್ಕೋಸು ಫುಲ್ ಮಣ್ಣು ಬಡ್ದು ಮುಚ್ಚಿ ಬಿಡ್ತೇರು ಇಂದಕ್ಕೆ ಫುಲ್ ಮುಚ್ಚಿ ಬಿಡ್ತೇರು ದಾದಂಗಿಂಡೇರು ನೀರಿಜ್ಜಿ ಬಂಡೇರು. ನಮಸ್ಕಾರ ಎನ್ನ ಮಾತು ಅನ್ನನಾಗ್ಲಿ ಇನ್ನಿತ್ತೊಂದು ವೀಡಿಯೋ ಒಂಜಿ ಎನ್ನ ಫ್ರೆಂಡ್ ಒಂಜಿ ಪಂಡ ದೋಸ್ತಿ ಆರು ಎಂಕ್ ನೇನು ವೀಡಿಯೋ ಮಲ್ಪು ಇಂಚ ಇಂಚ ವಿಷಯ ಪಂದು ಪಂಡೇರು ಅಂಚೆ ನಡೆದಾದು ಆರು ಪಂಡ್ಲಕ ಈ ವಿಡಿಯೋ ನಾನು ಮಂತೊಂದುಲ್ಲೆ ಅಂಚೆ ನಡೆದಾದು ಈ ವಿಡಿಯೋ ಒಂಜಿ ಸ್ಪೆಷಲ್ ವಿಡಿಯೋ ಅದುಂಡು ನಿಕ್ಲೆಗಳ ಇಂಚಿತ್ತಿನ ಕೆಲವೊಂದು ವಿಷಯಲೇನು ಇತ್ತಿನಂಡ ಎಂಡ ಇಂಚಿತ್ತಿನ ಕಾಮಿಡಿ ಆದುಪ್ಪು ಮೂವಿದ ರಿವ್ಯೂ ಅದು ಪೆಂಜಲ್ ಇತ್ತಿನಂಡ ನಿಕ್ಲೆ ಎಂಕ್ ಪನೋಲಿ ಯಾನಾಯಿನ ನಿಕ್ಲೆನ ಎದುರುಡು ಪ್ರಸ್ತುತ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೆ ಅಂಚನ ಈ ವಿಡಿಯೋ ತುಪ್ಪುನ ದುಂಬು ಎನ್ನ ಚಾನಲ್ ನಿಕ್ಲು ಫಸ್ಟ್ ತುಪ್ಪುನಾಡ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಂತದ್ದು ಎಂಕ್ ಸಪೋರ್ಟ್ ಮಂತೊನ್ಲೆ ಅಂಚನೆ ಶೇರ್ ಮಂತದ್ದು ಕಮೆಂಟ್ ಮಂತದ್ದು ಲೈಕ್ ಮಂತದ್ದು ಎಂಕ್ ಸಪೋರ್ಟ್ ಕೊರಲೆ ಬಂದು ಕೇನೋನೆ ಅಂಚನ ಬಲೆ ವಿಡಿಯೋ ಶುರು ಮಂತು ದುಂಬುದ ಕಾಲಾಡು ಮತ ಗುಡ್ಡೆಡು ಮಲ್ತೊಂದಿತ್ತೇರು ಒಂದು ಮತ ಗುಡ್ಡೆಡು ಮಂತೊಂದಿತ್ತೇರು ಅವಾಗ ಪರಿಸರವಾದಿ ಅಂಚೆ ದಾಲಿಜ್ಜಾಂಡು ಗುಡ್ಡೆಡು ಮಂತದ್ದು ಆರೋಗ್ಯವಾದಿತ್ತೊಂತೆ ಇತ್ತೆ ಇಲ್ಲದೊಲಯ ಮಲ್ಪೇರು ಗುಡ್ಡೆಡು ಮಲ್ಪೇರು ಗುಡ್ಡೆಡು ಮಂತನಂಡ ಅನಾರೋಗ್ಯ ಬರ್ಪು ಅಂಚೆ ಬರ್ಪೇರು ಅಂಚೆ ನಡೆದದು ಗುಡ್ಡೆಡು ಮಂತನೇನು ನಿಷೇಧ ಮಂತೇರು ಭಾರತ ಬಯಲು ಶೌಚ ಮುಕ್ತ ಭಾರತ ಅದು ಮನ್ಪೊಡು ಪಂತ ಬಂತೇರು ಅನ್ಲ ಬೆತೆ ಬೆತೆ ಉಳ್ಳಯ ಮಲ್ಪ ನಕ್ಲನಲ್ಲಿ ತಿರ್ದು ಮೊಳ ಸೀಕ್ ಬತ್ತದು ಮತ್ತೆ ಕೊರೋನಾ ಬತ್ತದು ಮೋನೆ ಕಟ್ಟೊಂದು ಬಪ್ಪು ನಂಜಿನ ಪರಿಸ್ಥಿತಿ ಬೈದಿಂಡು ಅಕ್ಲದಲ್ಲ ಗುಡ್ಡೆ ಹೋಗ್ಜೇರು ಅಕ್ಲ ಉಳ್ಳಾಯ್ಡೆ ಮಲ್ಪ ಆನ್ಲ ಸೀಕ್ ಬರ್ಪುಂಡು ಐನು ಬುಡ್ಕಾಡೆ ವಿಷಯದ ಪಂಡ ಒಂಜಿ ದೋಸ್ತಿಯನ್ನ ಆಯ ಪಣ್ಣದಿತ್ತೇರು ಪಂಡ ದಾದ ಪಂಡ ಅಕಲ್ನ ಊರುಡು ಮತ ನಮ್ಮ ಅಂಚಿದ ಕಾಸರೋಡು ಅಕಲು ಪಂಡ ಅಲ್ಪ ಮತ ಗೌರ್ಮೆಂಟ್ ರೂಲ್ಸ್ ಮಸ್ತ್ ಕಠಿಣವಾದಿತ್ತಂಡಿಗೆ ದಾದ ಪಂಡ ಗುಡ್ಡೆಡು ಮಲ್ಪೆರ ಬಲ್ಲಿ ಟಾಯ್ಲೆಟ್ ಮಲ್ಪಡು ಬಯಲು ಶೌಚ ಎಂಜಿ ಸಾವೈನ್ ಪನೇರ್ನಾಪಜಿ ಮನೆ ಬಯಲು ಶೌಚ ಮುಕ್ತ ಭಾರತ ಬಂದು ಗೊತ್ತುಂಡು ನಿಕ್ಲೆ ಮಾತ ಬಯಲೋಡು ಮಲ್ಪೆರ ಬಲ್ಲಿ ಟಾಯ್ಲೆಟ್ ಡೆ ಮಲ್ಪಡು ಉಳ್ಳಾಯ್ಡೆ ಮಲ್ಪಡು ಪಂಟ ನಂಚಿತ್ತಿನ ಒಂಜಿ ರೀತಿ ಐಡ್ದು ಬಯಲೋಡು ಅಲ್ಪ ಮಲ್ಪ ಗುಡ್ಡೆಡು ಮತ ಮಂದನಾಡ ಸೀಕ್ ಬರ್ಪುಂಡು ರೋಗ ಬರ್ಪುಂಡು ಪಕ್ಕ ಅನಾರೋಗ್ಯ ಬರ್ಪುಂಡು ಅಂಚ ಮತ ವಿಷಯ ಬಂದು ಅಂಚ ಮನ್ಪೊಡು ಬಂದು ಅಂಚೆ ಏನಿಡ್ದ ಮುಕ್ಕಳನೆಲ್ಲ ಮಂತೇರಿಗೆ ಮುಕ್ಕಳು ಪಂಡರೆ ಎಂಕ್ಲೆಗೆ ದಾಲ ಅಂಚ ಆಪುಜಿ ಅಂಚ ಅವು ಗುಡ್ಡೆಡು ಮಂತ ಅಭ್ಯಾಸ ಆತನ ಅಂಚೆ ಏನಿಡ್ದ ಮುಟ್ಟು ಮಲ್ಪೆರ ಮಲ್ಲ ಇಜ್ಜಿ ನಿಕ್ಲ ಅವು ಮಲ್ಪೆರ ಬಲ್ಲಿ ಎಂಕ್ಲೆ ರೂಲ್ಸ್ ಲಾಕಣೆ ಬಂದು ಮಂತೇರಿಗೆ ಟಾಯ್ಲೆಟ್ ಮತ ಮಂತ್ ಕಟ್ಟಿಯರು ಮಸ್ತ್ ಖುಷಿಯಾಂಡು ಜನಕ್ಲೆ ಗೌರ್ಮೆಂಟ್ ದಾಕ್ಲೆ ಮುಕ್ಕುಲ್ಲೊಂಜಿ ಬಯಲು ಶೌಚ ಮುಕ್ತ ಜನಕ್ಲ ಆವಾಡ್ಕೊಂಡು ಅಂಡದಾದಾಗಿ ಅವು ಮಂತೇರು ಟಾಯ್ಲೆಟ್ ಮಂತೇರು ಗೂಯಲ್ ಕಟ್ಟದು ಗೊತ್ತು ಚೇರು ನಿಕ್ಲೆ ಗೊತ್ತುಂಡು ಮಾತೇರಿಲ್ಲ ಟಾಯ್ಲೆಟ್ಗೆ ಹೋಗಿ ಬಕ್ಕ ಏತ್ ನೀರು ಖರ್ಚು ಆಪುಂಡು ಬಂದ ನಿಕ್ಲೆ ಗೊತ್ತುಂಡು ನಿಕ್ಲೆ ಟಾಯ್ಲೆಟ್ಗೆ ಹೋಗ್ನಕ್ಲಂಡ ಟಾಯ್ಲೆಟ್ಗೆ ಹೋಗಿ ಬಕ್ಕ ಏತ್ ನೀರು ಖರ್ಚು ಆಪುಂಡು ರಡು ಮುಜಿ ಬಾಲ್ದಿ ಪಡಪುಂಡು ಅಕ್ಲೆಗೆ ಅಂಚತ್ತಿ ಆ ಊರು ದಾಕ್ಲೆಗೆ ಒಂಜಿ ಕೊಡಪನ ನೀರು ಕನ್ನಡ 5 ಕಿಲೋಮೀಟರ್ ಹಿಡ್ದು ಕನ್ನಡ ಆಪುಂಡು ಅಂಚಿನಲ್ಲಿ ಪಡೆದು ಈ ನೆಕ್ಕೋಸ್ಕರ ಏತೊಂಜಿಡಿ ಟೆಂಪೋನೆ ನೀರನ್ನ ಕನಪುನಂಚಿನ ಪರಿಸ್ಥಿತಿ ಬರ್ಪುಂಡು ಅಂಚೆ ನಡೆದದು ಅಕ್ಕಲು ಐನು ಬುಡ್ಚಿ ಬಂದು ಒಂದು ಸರ್ತಿ ಮಂತು ಪಕ್ಕ ಮಣ್ಣು ಬಡ್ದು ಮುಚ್ಚಿ ಬಿಡಿಯರು ಪರಿಸರವಾದಿಗಳು ಕೂಡ ಬತ್ತೇರು ನಿಗ್ಲು ತಾನೆ ಎಂಚಿನ ಅವಸ್ಥೆ ನಿಗ್ಲು ಪಣ್ಣಕ್ಕೆ ಏನು ಜರ ಅಂಚನ ಪಂಡೇರಿಗೆ ಎಂಜಿನ ಮಾರ ಎಂಗ್ಲೆಗೆ ಗುವೆಲ್ ಇಜ್ಜಿ ಎಂಗ್ಲೆಗೆ ಗುವೆಲ್ ಕಟ್ಟಲ್ಲ ಪಣ್ಣ ಕಟ್ಟಿದ್ದಾರೆ ಈ ಶೌಚಾಲಯ ಕಟ್ಟುರ್ಚಿ ಪಂಡಲ್ಲ ನಿಗ್ಲು ಕಟ್ಟಿಯಾರು ಶೌಚಾಲಯ ಒಂದು ಮನ್ಪೋಡು ಹಾಗೆ ನೀರು ಮೇಯ್ಪೋರ್ಚ ದೆಕ್ಕಂದೆ ಕುಳ್ಳೇರ ಹಾಪುಂಡ ನಾ ಇದ್ದಲ್ಲಕ್ಕ ಅಂತ ಕೇಂದ್ರಿ ಅಂಚನ ಹಾಕ್ಲೆ ಮಣಿಪ ಅಂತ ಎಂಚಿನ ಪಣ್ಣದು ಹೋಯಿರಿ ವಿಷಯ ತದ ಪಂಡ ನಮ್ಮ ಒಂದು ತೂಪಿನ ವಿಷಯ ನಿಜ ವಿಷಯ ಅಲ್ಲ ನಮ್ಮ ಕೈ ತಲ್ಲೆಲ್ಲ ಮತ್ತು ಇಂಚಿನ ಉಪ್ಪೇರು ಪಂಡ ಗುಡ್ಡೆಗೆ ಒಪ್ಪನಾಗ ಇತ್ತದ ಕಾಲಾಡು ಗುಡ್ಡೆಗೆ ಏರ್ಲ ಒಪ್ಪಿಜೀರು ಟಾಯ್ಲೆಟ್ ಇಡು ಮಾತಾರು ಅಂಡ ಗುಡ್ಡೆಗೆ ಒಪ್ಪನಾಕ್ಲೆ ಉಳ್ಳೇರು ದಾಯ ಪಂಡ ನೀರಿಜ್ಜಿ ನೀರಿದ ಕೊರತೆ ಅದಪ್ಪು ಫಸ್ಟ್ ಈ ಯಾನ್ ಪಂಡ ಈ ಬಯಲು ಶೌಚ ಮುಕ್ತ ಭಾರತ ಪಂಡಕ್ಲೆ ಇರಲು ಇತ್ತನಾಡ ಆ ಪರಿಸರವಾದಿಗಳು ಇತ್ತಿನಾಡ ಅಗ್ಲು ಫಸ್ಟ್ಗೆ ಎನ್ನೋಡ ಏನು ಆ ಮುಂಜಿ ಬಯಲು ಶೌಚ ದಾಯ ಮಂತೊಂದುರ್ಲೇ ಬಂದು ಬಯಲು ಶೌಚ ಮನ್ಪೆರಾಕ್ನ ಕಾರಣ ಒಂಜನೇ ಕಾರಣ ಪಂಡ ಅವೇ ನೀರಿದ ಕೊರತೆ ಟಾಯ್ಲೆಟ್ ಕಟ್ಟದಾಯ ಕೊರ್ಪುನಾಂಡ ಐತಲ್ಡು ಗುವೆಲ್ಲ ಒಂಜಿ ಕಟ್ಟದು ಕೊರುಡು ಏರು ಪರಿಸರವಾದಿಗಳಂಚ ಉಳ್ಳೇರ ಅಕ್ಕಲು ಫಸ್ಟ್ ಟಾಯ್ಲೆಟ್ ಕಟ್ಟದು ಕೊರ್ನಾಂಡ ಐಡ್ದು ಪಕ್ಕ ಕೈತಾಲು ಗುವೆಲ್ಲ ಕಟ್ಟದು ಕೊರು ಬಯಲು ಶೌಚ ಮುಕ್ತ ಭಾರತ ಯಾಕನೆ ನೀರು ಯುಕ್ತ ಭಾರತ ಅಲ್ಲ ಅವಳು ನೀರಾವರಿ ಯುಕ್ತ ಭಾರತ ನೀರಿತ್ತಿನಂಚಿನ ಭಾರತ ನೀರಿಜ್ಜಂದ ಖಾಲಿ ಶೌಚಾಲಯ ಅವಳು ಉಡ್ಚಿದ ಮಣ್ಣು ಬಾಡ್ದು ಬಿಡ್ಡೆ ರಾಪುಂಡ ಇಜ್ಜತ ಐನು ಫಸ್ಟ್ ತೆರಿಯ ನೋಡು ಅಂಚೆ ನಡೆದ ಅದು ಎಂಗ್ಲಂದು ಮಸ್ತ್ ಬೇಜಾರು ವಿಷಯ ಅಂತ ದಯ ಪಂಡ ಓಲ್ಲ ಉಡ್ಚೇರ ಬಿಡಲ್ಲ ಕಾಣ
ಅಕಲ್ ಗುಡ್ಡೆ ಬಂದುರ್ಲೇರು ಗುಡ್ಡೆ ಪೋರೆ ಬಲ್ಲಿಂದ ಪಣ್ಪುಣ್ಲತ್ತು ಐನ್ ಗುಡ್ಡೆಡೆ ಮಲ್ಪಲೆ ಟಾಯ್ಲೆಟ್ ಉಡ್ಚೆ ಬಲ್ಲಿಂದ ಬಂದು ವಿಷಯ ಆಯ್ತದ ಪಂಡ ಉಡ್ಚುಂಡ್ರೆ ಅಡದಿಕ್ಲೆ ಉಡ್ಚುನಿ ರೋಗಗಳು ಸ್ವಲ್ಪ ಮಂತನಲ್ಲ ರೋಗಗಳು ಬರ್ಕೊಂಡು ಅವತ್ತು ಪ್ರಶ್ನೆ ಬಯಲು ಶೌಚ ಮುಕ್ತ ಭಾರತ ಪಂದು ನಮ್ಮ ಇನ್ನೊಂದು ಇತ್ತನಾಡ ನಮ್ಮ ನೀರಾವರಿ ಯುಕ್ತ ಭಾರತ ಅಲ್ಲ ಅವಡು ನೀರು ಫಸ್ಟ್ ಮಂತ್ ಕೊರ್ಲೆ ಬಕ್ಕ ಶೌಚಾಲಯ ಮಂತ್ ಕೊರ್ಲೆ ಈ ಫಸ್ಟ್ ಪರಿಸರವಾದಿಗಳು ನೇನು ತೆರೆಯೋಡು ನೀರು ಮಂತಿ ಕೊರ್ಲಕ್ಕನೆ ಶೌಚಾಲಯ ಮಂತ್ಪೋಡು ಶೌಚಾಲಯ ಮಂತದ್ದು ನೀರಿಜ್ಜಂದ ಮಂತ್ನತ್ತು ಪರಿಯೇರ್ನೆ 5 ಕಿಲೋಮೀಟ್ರ್ ಪೋಪು ನಾಕ್ಲು ನೆಕ್ 7 ಕಿಲೋಮೀಟ್ರ್ ಬೋಡಾವು ನಿಗ್ಲ ಒಂದು ಚೂರು ಎನ್ನುಲೆ ಅಂಚೆ ನಡೆದಾದು ಈ ವಿಡಿಯೋದ ಮುಖಾಂತರ ನಾನು ಪಂಪನಿತೆ ಬಯಲು ಶೌಚ ಮುಕ್ತ ಭಾರತ ಆವಡು ಅಂಚನೆ ನೀರಾವರಿ ಯುಕ್ತ ಭಾರತ ಅಲ್ಲ ಅವಡು ಬಡವರಿಗೆ ನೀರಿಜ್ಜನ್ನಕ್ಲೆ ಗುವೇರು ಕಟ್ತು ಬರಡು ಗೌರ್ಮೆಂಟ್ ತಕ್ಲೆ ಅರ್ಜಿ ಬಡ್ದು ಕೆಲವು ಏತ ಜನಕ್ಕೆ ತಿಕ್ಕಂದ ನಂಚಿತ್ತಿನ ಪರಿಸ್ಥಿತಿ ಎನ್ನ ಕೈತಲ್ದಕ್ಲೆ ಉಳ್ಳಿರು ಗುವೇಲ್ಗೆ ಏತ ಅರ್ಜಿ ಮಾಡಲು ತಿಕ್ಕುಚಿ ಒಂದೇಕ ಅರ್ಜಿ ಮಾಡೋದು ಅವು ರಪ್ಪ ತಿಕ್ಕೊಂಡು ಎಂಚ ಅವಳು ಮಂತದು ಮಣ್ಣು ಬಾಡ್ದು ಬಿಡಿಯಾರನ ಅವು ಉಪ್ಪು ಏನು ನೋಡತ್ತ ಇನ್ನು ಫಸ್ಟ್ ಅದಕ್ಕೋಸ್ಕರ ವಿಷಯ ಅನ್ಪಣ್ಪುಣ್ ಮಾತೇರ್ಲ ಸಂತೋಷ ಡುಪ್ಪುಳಿ ಬಯಲು ಶೌಚ ಯುಕ್ತ ಭಾರತ ಆವಾಡು ನೀರಾವರಿ ಯುಕ್ತ ಭಾರತ ಅಲ್ಲ ಆವಾಡು ನೀರಿಜ್ಜಿ ಪಂದು ಇತ್ತನಕ್ಲಿಗೆ ನೀರು ಕೊರ್ಪು ನಂಚಿತ್ತಿನ ವ್ಯವಸ್ಥೆ ಅಲ್ಲ ಈ ಪರಿಸರವಾದಿಗಳು ಗೌರ್ಮೆಂಟ್ ಮನ್ಪಾಡು ನೀರಾವರಿದ ಮುಖ್ಯ ನೀರಿಜ್ಜಿದ ಬದುಕುಚಿ ದೋಲ್ ಮಂತ ನಾವು ಬದುಕು ನೀರಿಜ್ಜಿ ನನ್ನ ಬದುಕು ಜಂಜೆ ನಡತದ್ದು ನೀರಾವರಿಗೆ ನಮ್ಮ ಹೆಚ್ಚ ಬಿಲೆ ಕೊಡ್ಕ ಬಾಕಿದ ಮತ ಬಕ್ಕ ನಮಕ್ಕೆ ಒಯ್ಟು ಕಾಸಾಪಣ ತುಪ್ಪು ನಡೆದು ಅಕ್ಲೆ ನನ್ನೂರ ಆರೋಗ್ಯ ನನ್ನೂರನ ದೇಹ ರಕ್ಷಣೆ ಎಂಚ ಪಂದು ಅಯ್ಯಂತು ಅನ್ಕು ಪಂದು ಈ ವಿಡಿಯೋ ನಾನು ಉಂತವೆ ಈ ವಿಡಿಯೋ ತೂಯಿನೇ ಕೊಡೋದು ನಿಕ್ಲೆ ಮಾತಿರಲ್ಲ ಧನ್ಯವಾದ ನಿಕ್ಲು ದದಲ ನಿಕ್ಲಿನ ಬಗ್ಗೆ ದದಲ ಅಭಿಪ್ರಾಯಾಲು ವಿಮರ್ಶೆಲು ದದಲ ಇತ್ತನಾಡ ಕಮೆಂಟೆಡ್ ಪನ್ಲೆ ಅಂಚನೆ ಬೇತ ದದಲ ವಿಷಯಗಳು ಇತ್ತನಾಡ ಏನು ಕಮೆಂಟೆಡ್ ಪನ್ಲೆ ಪಂದು ವಿಡಿಯೋ ಅಂತವೆ ಮಾತಿರಲು ಸೊಲ್ಮೆಲು ಜೈತುರು ನಾಡು